ನಮಸ್ಕಾರ ಮಾತೆರೆಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತೆರೆಗಳ ಸ್ವಾಗತ. ಇನ್ನಿತ ಎಂಗ್ಲ ಬಾರಿ ಬೇಗದ ಬ್ಲಾಗ್ ಪಂಡ ಇನಿ ಕುರಲ್ಡ್ ನಮ್ಮ ಕುರಲ್ ಪರ್ವ ಅಂಚಾಯ್ನೆರ್ದವರ ಎಂಕಲ ದೇವಸ್ಥಾನದಡೆ ಬತ್ತದು ನಮ್ಮ ಕುರಲ್ ದಿಕ್ಕನ ಕುರಲನ್ನು ದೆತನೊಂದು ಇಲ್ಲಡೆ ಪೋಡೊಂದಿಲ್ಲ ಅಂಚಾದಿತ್ತ ದೇವಸ್ಥಾನ ಪೋದು ಅಲ್ಪ ಅಮ್ಮನ ಸನ್ನಿಧಿಡ್ ಕುರಲ್ ದೆತೊಂದು ಅವೆಟ್ಟು ಬೊಕ್ಕ ಎಂಗ್ಲಿದ್ದೇವೆ ಕೀಟ್ಲೆಗೆ ತಿಕ್ಕುವ. ಕುರಲ್ ದಮ್ಮನ ಕುರಲ್ ತಿಕ್ಕಡು ನಿಕ್ಲೆ ತೂವೊಂದುಲ್ಲಾರು ಅಂಚಾದು ಈ ಕುರಲ್ ನಮ್ಮ ಇಲ್ಲಡೆ ಪತಂಪೋದು ಅಲ್ಪ ನಮ್ಮ ಇಲ್ಲಿ ದಿಂಜಾದು ಮಧ್ಯಾಹ್ನನಾಗ ಉದ್ದರುಂಪುನ ಕ್ರಮ ಉಂಡು ಅಂಚಾದು ತೆಂಕಲ್ ಕುರಲ್ ಪತೊಂದು ಇಲ್ಲಡೆ ಪೋಪ.
ಪುರಲ್ದಪ್ಪನ ಪೂಜೆ ಅದು ಅಂಚನೆ ಎಂಗ್ಲೆಗ್ ಅರ್ನ ನೈವೇದ್ಯ ಪ್ರಸಾದ ತಿಕ್ಕಂಡು ಅಂದೆ ಪಾಯಸ ಪ್ರಸಾದ ಇಂಚೊಂಡು ಇಂದೇನು ನಾನು ಎಂಕುಲು ಮಾತೆರ್ಲ ಇದು ದೆತ್ತೊಂದು 5 ಬೊಕ್ಕ ಪುದ್ದಾರುಂಪಿನ ಕ್ರಮ ಮೊಲು ಮಾತ ಎಂಕ್ಲ ಪೊರಲಿದ ಊರುಡು ಇನ್ನು ಮಾತೆರ್ಲ ಅಂಚೆನೆ ಇಂದೇನು ದೆತ್ತೊಂದು ಬೊಕ್ಕ ಪುದ್ದಾರುಂಡ್ರೆ ಕೊರಳ ಹಬ್ಬ ಪುದ್ದರ್ದ ವನಸಿದ್ದ ರೆಡಿ ಆತಂಡು ಪುದ್ದರ್ಗ್ ಮಾತ ಚಿಂಕಿ ಬೊಕ್ಕ ಆಂಟಿ ನಕುಲು ಮಾತ ಬೈದೇರು ಅಂಚ ಅದು ನಮ್ಮ ಇಲ್ಲಡ ಐನ್ ಬಗೆ ಕಜಿಪುಂಡು ದುಂಬುಡು ತಿಂಚಲ ನಮ್ಮ ಇಲ್ಲಡ ಐನ್ ಬಗೆನೆ ಮನ್ಪುನಿ ಇತ್ತ ನಮ್ಮ ಪುರಲ್ದ ದೇವೇರ್ನ ನೈವೇದ್ಯ ತಿಕ್ಕದಂಡು ಫಸ್ಟ್ಗೆ ನಮ್ಮ ಇಲ್ಲಡು ಪುದ್ದರುನ್ಪುನಿ ಎಂಚ ಬಂಡ ಫಸ್ಟ್ಗೆ ಪುರಲ್ದ ಅಮ್ಮನ ನೈವೇದ್ಯ ದೆತ್ತೊಂದು ಅವೇರ್ದು ಬೊಕ್ಕ ನಮ್ಮ ಇಲ್ಲಡು ಏರು ಹಿರಿಯ ಕುಲುಲ್ಲರ ಅಕಲ್ಡ ಪುದ್ದರುನ್ಪ ಪಂಡಿ ಬೊಕ್ಕ ನಮ್ಮ ವನಸ್ ಮನ್ಪುನ ಕ್ರಮ ಇಲ್ಲಡ ದಾದ ಮಾತ ಕಜಿ ಮಂದಿರನ್ ಪನ್ಪ ಬೆಂಡಿಕಾಯಿ ಪುಳಿ ಮುಂಚಿ ತಿಮರದ ಚಟ್ನಿ ಬೊಕ್ಕ ತೆಕ್ಕಡ್ ತಲ್ಲಿ ಪೀರಪ್ಪು ಕರಿ ಬೊಕ್ಕ ಪಾಯಸ ಬೊಕ್ಕ ಒಂದು ಕುದ್ದೇಲು ದೆಟ್ಟು ಮಾತ ಮಿಕ್ಸ್ ಉಂಡು ತೇವು ಪದುಪೆ ನುರ್ಗೆ ಮಾತಲ ಮಿಕ್ಸ್ ಉಂಡು ಅಂಚ ಅದು ಎಂಕ್ಲಿ ತುನಿಯರ ಪೋಕಿನಿ ಬಡ ಒಂದುಂಡು ಚೂರು ಅಂಚ ಅದು ಎಂಕಲ್ ನಿಕಡ ಪನೊಂದುಲ್ಲ ಎಂಕಲ್ಲ ಪುದ್ದರುನ್ಪ ಅಂದು ಚಿಂಕಿದ ಪುದ್ದರುನ್ಪ ಅಂಚ ಕಿಶನ್ ನಕ್ಲು ಮಾತ ಆಯ್ತು ಇಜ್ಜೆರ್ ಅಕ್ಲ ಇಲ್ಲಡು ಪುದ್ದರುನೊಂದುಲ್ಲೆರು ಅಂಚ ಅದು ಎಂಕ್ಲಿ ಮಾತ್ರ ಒಪ್ಪುನಿತ್ತೆ ಅಂಚ ಅದು ಇನ್ನಿತ್ತ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆನೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಕೊಡೋರ ಮಾತಿರಡಲ ಪುದ್ದರುನ್ಪ ಪನೊಂದು ಎಂಕಲ ಇನ್ನಿತ್ತ ಬ್ಲಾಗ್ ಮುಗಿತೊಂದಿಲ್ಲ.